ದೊಡ್ಡನಕ್ಲೆನ ಇಲ್ಲದ ವ್ಲಾಗ್ ಫಸ್ಟ್ ಮಲ್ದಿನಿ ಹೋಮ್ ಟೂರ್ದ. ಸೊ ಉಂದಿತ್ತ ದೊಡ್ಡನಕ್ಲೆ ಇಲ್ಲದ ಔಟ್ ಸೈಡ್ ಎಂಚ ಉಂಡು ಪಂದ್ ತೋಜಾವೆ. Full greenery greenery greenery. So ನಮ್ಮ ಫುಲ್ ಸುತ್ತ ಇಲ್ಲ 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 ಗ್ರೀನರಿ ಇತ್ತಿನಲ್ಲ ಪೋತುಂಡು. ಸೊ ಮುಲ್ಪ ಎಂಚ ಉಂಡು ಪಂದ್ ತೋಜಾವೆ ನಿಕ್ಲೆಗ್. ಉಂದು ದೊಡ್ಡನಕ್ಲೆ ಇಲ್ಲ ಉಂದು ಫುಲ್ ನೆಟ್ ದಿಕ್ಕೆಲ್ ಉಂಡು ರಡ್ಡ್. ಸೊ ಮೂಲೊಂಜಿ ಕೋಣೆ ಉಂಡು ನೆಟ್ ಅಲ್ಪ ಬೆಂದುರು ಉಂಡು ಅಲ್ಪ ತೂಲೆ ಏನ ಪನ್ನಗ ಗುರ್ಕೆ ಮಂಡೆ ಪನ್ಪಿತ್ತಲ್ಲ ದಿಕ್ಕೆಲ್ ಮೂಲೊಂಜಿ ಉಂಡು. ಸೊ ಉಂದು ಪೂರ ತೂತಾರೆ. ಓನ್ಲಿ ಔಟ್ ಸೈಡ್ ಮಾತ್ರ ತೂಲೆ ಮೂಲು ಫುಲ್ ಗ್ರೀನರಿ. ಬೊಣ್ಣಗ್ ಕಾಸ್ ಕೊರ್ತುದೆ ತಮ್ಮ ಮುಲಿನಿ ಧರ್ಮಗೊಂಜಿ ಕಾಂಡೆ ಪರ್ಯೆ. ಉಂತುಲೆ ಅಲ್ಲ ಉಗ್ಗೆಲ್ ತೂಲೆ ಉಗ್ಗೆಲ್ದ ನೀರು ಮಾತ ಕ್ಲೀನ್ ಇಜ್ಜಿ ಪನ್ಪೆರ್. ಒಂದು ತೋಟ ತೂಲೆ. ಸೊ ಒಂದು ತೋಟ. ಸೊ ಕಂಪ್ಲೀಟ್ ಆಂಡ್ ತೋಟ. ಒಂದು ತುಳಸಿ ಕಟ್ಟೆ ಕಂಪ್ಲೀಟ್. ಒಂದು ಈ ಸುತ್ತಮುತ್ತ ಉಂಟು ದೊಡ್ಡನಕ್ಲೆ ಸೈಡ್ ಇಲ್ಲ ತೂಲೆ back side full greenery greenery greenery. So ನಿಕುಲು ತೂವೊಲಿ ಫುಲ್ ಗ್ರೀನರಿ ನೆಟ್ಟ. ಸೊ ಇಂಚ ಒಂಜಿ ಇಲ್ಲದ ಬ್ಯಾಕ್ ಸೈಡ್ ಬತ್ತೆ ಇತ್ತೆ ಒಂಜಿ ಸುತ್ತು ತೋಜ್ತೀನಿ. ಇಂಚಾದ್ ಬತ್ತೆ ಬೊಕ ದುಂಬು ನೆಟ್ಟೆ ಒಂಜಿ ಬೆಂದೂರ್ದ ಲೆಕ್ಕ ಓಪನ್ ಇತ್ತುಂಡು ಕ್ಲೋಸ್ ಮಲ್ದೆರ್. ಕ್ಲೋಸ್ ನೆಟ್ಟೆ ನೆಟ್ಟೆ ಒಂದು ಸೈಡ್ ಕ್ಲೋಸ್ ಮಲ್ತುದು ಉಲೈಡೆ ಸಿಂಟ್ಯಾಕ್ಸ್ ಉಂಡು ನೀರು ಪೋರೆ. ಉಂದು ನಮ್ಮತ್ತು ಉಂದು ನಮ್ಮ ಸೈಡ್ ಗ್ರೀನರಿ ತೂಲೆ ಫುಲ್ ಗ್ರೀನರಿ. ಉಂದು ಪೂರ ನಮ್ಮ ಇಲ್ಲ. ಉಂದೊಂದು ಟಾಯ್ಲೆಟ್. ಸೊ ನಮ್ಮ ಪೂರ ದುಂಬು ಪನ್ನಗ ಯಾನ್ಲ ಅಮ್ಮಲ ದುಂಬು ಅಂಚೆ ಪೂರ ತಿರ್ಗೋಂದಿತ್ತ ಅಕುಲು ದಿನ. ಸೊ ಉಂದು ಎಂಕಲ್ನ ವೆಹಿಕಲ್ ದೀತೀನಿ ಮಾಮನ ಒಂಜಿ ಪಪ್ಪನ. ಸೊ ಅಂಚೆ ಊರುಂಡು ಉಂದು ದೊಡ್ಡನಕ್ಲೆನ ಇಲ್ಲ ಅವನಿಕುಲು ತೂತಾರೆ. ಸೊ ಇಂಚ ನಮ ಬತ್ತಿನದಾಗ ಎಂಟರ್ ಆಯಿನದಾಗ ಉಂದು ನಮನ ಇಲ್ಲದ ಒಂದು ಗೇಟ್ ತಿಕ್ಕಿನದಾಗ ಉಂದು ಔಟ್ ಸೈಡ್ ಇಲ್ಲ. ಓಕೆನಾ? ಔಟ್ ಸೈಡ್ ಇಲ್ಲ ಆಯಿ ಬೊಕ್ಕ ಎಂಕಲ್ನಿಲ್ಲದ ನಾಯಿ ದೊಡ್ಡ ನಾಯಿದ ಪುದರ್ದಾದೆ ಜಾಕಿ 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 ತೂಲೆ. ಸೊ ಉಂದು ಮುಲ್ಪ ಮಲ್ಲಿಗೆದ ಸಾರಿ ಮಲ್ಲಿಗೆ ಅತ್ತೆ ಗುಲಾಬಿದ ಬೊಕ ಮಲ್ಲಿಗೆಲ ಆಪುಂಡು ಇತ್ತೆ. ಜಾಗ್ರತೆ ತುಂಡಾಪುಂಡು ಅವು. ಉಂತುಲೆ ಉಂದು ಬ್ಯಾಕ್ ಸೈಡ್ ದುಂಬು ನೆಟ್ಟೆ ಇತ್ತುಂಡು ನೆಟ್ಟೆ ಇಲ್ಲದ ಲೆಕ್ಕ ಇತ್ತುಂಡು ಐನ್ ಕಲೆದೆರ್. ಉಂತುಲೆ ಉಂದು ದೊಡ್ಡನಕ್ಲೆನ ಅಲ್ಪ ಬ್ಯಾಕ್ ಸೈಡ್ ಇಲ್ಲ. ಒಂದು ತೋಟ ಪೂರ ಉಂಡು ನೆಟೆ ಕೋರಿ ಕಟ್ ಪಾಡ್ದೆರ್. ಆ್ಯಂಡ್ ಅವರ್ ಕ್ಯಾರಿಯರ್ ಏನ ಪೂರ ಪನ್ಪೆರ್ ಅವು ಮೂಲು ಉಲ್ಲೆರ್. ತೂಲೆ ಉಂದು ಉಂದು ಮಂತ್ರದೇವತೆ ಕಲ್ಲುಟ್ಟಿ ಬೊಕ ಪಂಜುರ್ಲಿ. ತೂಲೆ ಪಂಜುರ್ಲಿ ಕಲ್ಲುಟ್ಟಿ ಮಂತ್ರದೇವತೆ. ಓಕೆ ವ್ಲಾಗ್ ಎಂಡ್ ಮಲ್ತುದುಲ್ಲೆ. Thank you for watching. ನಿಗಲಗೊಂಜಿ ನನ್ನ ದುಮ್ಮದ ಬೆಳಿಗ್ಗೆ ಗೊಂಜಿ ಯಜಮಾನಿ ಬಂದು ತೀರ್ಮಾನ ಮಾಡ್ಬೋದು ಜೋಮಾಲಿಡ ನಿಖಲ ಕಟಿಸ್ಥಾನದ ಜಂಪಾನ ಗಿಡದ ಬಾಗಿಲು ಬತ್ತ ಇನುವರ ಬಿಟ್ಟ ನಡಪಲ್ ಬತ್ತ ಮಹಾನದಿ ಕರಿಕಾಲದ ನೆಂದುನ್ ಬತ್ತದ ಈ ಕಾಲದ ಕಟ್ಟಿಗೆ ಜತ್ತಿರು ಕೇಡಿನ ವೆಲೆಗಳಿಗೆ ಮಲ್ಪೈನ ಬರ್ತುಕುದಿ ಕಡಪೈನ ಕೈಲು ಅವೇ ಪ್ರಕಾರಡು ಆನೇటి ಇನುವರ ಬಿಟ್ಟಗಲ ಹೊರಪತ್ತ ಶಾಕರಿ ಶೇಖರ ಪೂಜಾರ್ಲು ಬರಡು ಬಂದಿನ ಅಪೇಕ್ಷದ ಗುಣಾಕಲ್ಲ ಯಾರು ಬಂದಿನ ಎನ್ನ ಪಾಲಕ ದಾಲಜ್ಜಿ ದೇವರ ದಯದಿಯನ್ನ ಮಾಯರ್ನಗಳು ಸಾಕರ ಕೊಂದು ಚಾಕರಿ ಕರ್ಪೆಯನ್ನ ಖಂಡಿತ ಬರ್ಪ ಬಂದಿನ ಭಾಷೆ ಕೊರತೆ ಕೊರಿ ಭಾಷೆ ಪ್ರಕಾರ ಇನ್ನಿತ ಆ ದಿನಕ್ಕೂ ದೇವರನ್ನ ದಯದಿಕ್ಕದಿಂದ ಮಾಯದ ಸಾಕ ಫೋನ್ ಮಾಡ್ಕೊಳ್ಳಿ ಮಾವಿ ಬರೋಣ. ಅನಾದಿ ಕಾಲದ ಅಪ್ಪೆ ಕಲ್ಲುಟ್ಟಿದ ಅದಕ್ಕೆ ಗೊಂಜಿ ಭಕ್ತರು ಕಡಪುಡು ರಾಮಗುಡ್ಡ ಆಂಡಲ ನಮ್ಮ ಪುಚ್ಚ ಒಂಜಿ ಚೂರು ಆಯ್ತಾ ಮುಟ್ಟ ಬೈದಿರಿ ಚೂರು ಅಮ್ಮ ಐಕ ಅರ್ಥ ಆಪುಂಡು ಕೆಬಿ ಆಂಟಿನ ಲೆಕ್ಕ ಪಂದೊಂದುಂಡು ತುಕ ಕೋರಿತಿ ನೋಡ್ಗೆ ತಾನೆತ್ತ ಪಾಡ್ಲಿ ನನ್ನ ತಂಬಿಲ ಬರ್ಪ ಮಾಮಿ ಇಲ್ಲೇರು ಮಾಮಿನ ಅಮ್ಮ ಅಲ್ಲೇರು ಹೆಂಗಡ ಎನರ್ಜೆಟಿಕ್ ಎಂಕಲ ಕೋಲ ಕೋರೆಂಡು ಕೋಲకు ದೈವದ ಪುದರ್ ಕೂಡ ಮಾತ್ರಕೊಂಡು ಏನ ದೈವದ ಪುದರ್ ಮಾಮಿ ದೈವದ ಪುದರ್ ಏನ ಬಣ್ಣಿ ದೊಡಮ್ಮ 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 ದೋಮ ದೈವದ ಪುದರ್ದದೆ ಕೋಲದ Offices to the bank will be closed on ದುಗುಲಾಯ ಪನ್ಪಿನ ರಾಜನ್ ದೈವ ಪನ್ನಗ ಮುಲ್ಪಾಲಿಪ್ಪು ನಂಚಿತ್ನ ಜೈನರ್ನ ದೈವ ಇತ್ತ ಕೋಲಗ್ ಪೋವೊಂದುಲ್ಲ ಮಾರ್ನಾಡು ಬೀಡದ ಕೋಲ ಸೊ ಅಲ್ಲೆದಿತ್ತು ನಡ್ತೊಂಬ ಇದುಲಿ ನಮ್ಮ ಆತಾ ಸೊ ಎಂಕುಲು ಪೂರ ಚಿಲ್ಡರ್ ಚಿಲ್ಟರ್ ಪಿಲ್ಟರ್ ಗ್ಯಾಂಗ್ ಪೂರ ಪೋವೊಂದುಲ್ಲ ಹಾಯ್ ಬನ್ನಿ ಆಯ್ತಾ ಅಲ್ಲಿ ಬತ್ತ ಮೂನು ಅಲ್ಪ ಕೋಲ ಒಂದು ದೈವದ ಕೋಲ ತೂವೊಂದುಲ್ಲ ದುಗಲಾಯ ಪನ್ಪಿನ ಪೊಸಾತ್ ದೈವದ ಒಂಜಿ ಕೋಲ ಏನು ಸುರುಕೆ ನಾವು ದೈವದ ಪುದರ್ ಮಾರ್ನಾಡು ಬೀಡೆಡ್ ಆಪಿನ ಸೊ ಅಲ್ಪ ಅಣಿ ಕಟ್ಟಿದ್ದೇವೆ ಅಣಿ ಕಟ್ಟೊಂದು ಹತ್ತಿ ಏರಿಂಚಿ ಮುಖ ಪತ್ತಿಂಚಿ ಆಯುಧ ಒತ್ತಾಯಿಂಚಿ ಮುದ್ರೆ ಸಿರಿಸಿಂಗಾರನ್ನು ಮಲ್ಪಿಂಚಿ ಕೊಟ್ಟಳು ಧರ್ಮದೈವ ಪರಿಪೂರ್ಣವಾದ ಅನುಗ್ರಹ ಕೊಡುಪ ಸತ್ಯದ ವಾಕ್ಯವನ್ನು ಅವರ ವಾಕ್ಯವನ್ನು ಎಂಕಲ್ನ ಮೋಕೆದ ರಕ್ಷಕರೆ ಗುಂಜಿ ನಮಸ್ಕಾರ ಪಾರ್ದ ಅಡ್ಡ ಬೂರ್ದು ಎಂಕುಲ್ಪಿದಾಡಿಯ ಯಾನಕ್ಕ ಬಾಬೇರು ಸೊ ಇತ್ತೆ ಟೈಮ್ 11:09. See you. Bye. ಬಾಯ್. ಪೂರ ಬಸೊಂಡ ಅಂಚೆ ನಮಗೆ ಫೋನ್ ಬರ್ತಾನೆ. Bye. Bye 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 ಪಾಪ. ಬಾಯ್. ಅಕ್ಕ, ವಿಂಡೋ ಪಾಡೋಡ. ಪುನಃ ದೈವ ಅಂಚನೆ ಕುಟುಂಬದ ದೈವದ ಆಶೀರ್ವಾದ ಮಾತಕ್ಕ ಮಿತ್ತಿಪ್ಪಡು, ಎಂಕಲ ಮಿತ್ತಿಪ್ಪಡು ಪಂದು ಎನ್ನ ವ್ಲಾಗನ್ನು ಎಂಡ್ ಮಲ್ತೊಂದುಲೆ. Thank you for watching.